ನಮಸ್ಕಾರ ಫ್ರ್ಯಾಂಕ್ ಅವರ ಎಡಮನೆ ಎಪಿಸೋಡ್ಗೆ ಸರ್ವಧರ್ಮದಿಂದ ಮಾತ ಬಂದಲೆ ಗುಡಲ್ ದಿಂಜಿ ಸೊಲ್ಮೇಲಿನ ಸಣ್ಣ ಒಂದುಲ್ಲೆ ಅಂಚನೆ ಇನಿತ ಎಪಿಸೋಡು ಫ್ರ್ಯಾಂಕ್ ಆಪುನಾರು ಏರ್ ಪಂಡ ಆರು ಆಪೆರಾತಿ ಏನೊಂದು ಮಲ್ಪೆರ ಗೊತ್ತುಜಿ ಆಂಡ ಇದ ಮುಟ್ಟ 7ನೇ ಎಪಿಸೋಡ್ ಮುಟ್ಟ ಏನ ಆತಜಿ ಈ ಎಪಿಸೋಡ್ ಎನ್ಕಂತ ಗೊತ್ತುಜಿ ಏನ ಆಪೆನ ತಾರು ಆಪೆರ ಪಂದು ಅಂಚನೆ ಅವೇರ್ ತುಂಬ ಏರ್ ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಜಿ ರಕುಲು ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ತದು ಸಪೋರ್ಟ್ ಮಲ್ಪಲೆ ಬಂದು ಯಾನ್ ನಿಕ್ಲಡೆ ಕೇನೊಂದುಲ್ಲೆ ಅಂಚನೆ ದಯದೀದು ಈ ವಿಡಿಯೋಡು ಏರ್ಲ ಬೇಜಾರು ಮಲ್ಪಂದೆ ಒಂದು ನಿಕ್ಲೆನ ಖುಷಿಗೋಸ್ಕರ ಸಂತೋಷಗೋಸ್ಕರ ಮಲ್ಪುನ ವಿಡಿಯೋ ಅವತ್ತಂದೆ ಬೇತೆ ಒವ್ವೇ ಉದ್ದೇಶ ಹೆಚ್ಚಿ ಅಂಚನೆ ಬೊಕ್ಕೊಂಜಿ ವಿಷಯ ಬಂದುಲೆ ದಾದ ಪಂಡ ಎನ್ನ ಈ ಪ್ರತಿ ಒಂಜಿ ವೀಡಿಯೋಡು ಈ ಫ್ರ್ಯಾಂಕ್ ಕಾಲ್ ವೀಡಿಯೋಡು ಒವ್ವೇ ಗ್ರಾಫಿಕ್ಸ್ ಇಜ್ಜಂದೆ ಒವ್ವೇ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಇಜ್ಜಂದೆ ಒವ್ಲ ಇಜ್ಜಂದೆ ಡೈರೆಕ್ಟ್ ಆದ ಮಲ್ಪನ ವೀಡಿಯೋ ನಿಕ್ಲಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಇನಿತ ಫ್ರ್ಯಾಂಕ್ ಕಾಲ್ ಆಪುನಾರು ಏರ್ ಪಂಡ ಆರ್ನ ಪುದರು ಖ್ಯಾತ ನಿರ್ದೇಶಕ ಬೊಕ್ಕ ನಾಟಕ ರಚನೆಕಾರರಾಯಿನ ಸಂದೀಪ್ ಬಾರಾಡಿ ತುಕ ಆರ್ ಆಪೆರ ಅದು ಏನನ್ನು ಫ್ರ್ಯಾಂಕ್ ಮಲ್ಪೆರ ತೂಕದೆ ಕಾಲ್ ಮಲ್ ತೂಕದೆರೆಗೆ ಸಂದೀಪ್ ಬಾರಾಡಿ ಆರ್ ಬಿಸಿ ಉಲ್ಲೇರ ಫೋನ್ ತೆರ್ಪೆರ ಇಜ್ಜಂದು ಗೊತ್ತುಜ್ಜಿ ತೂಕತೆ ಸಂದೀಪ್ ಬಾರಾಡಿ ವಾಯ್ಸ್ ಕಾಲ್ ರಿಂಗ ಒಂದುಂಟು. ಹಲೋ ಸಂದೀಪ್ ಬಾರಾಡಿ ಅತ್ತೆ. ಹಲೋ ಅಂದೆ ನಮಸ್ಕಾರ ಸಂದೀಪೇರ. ಹಲೋ ಅಂದೆ ನಮಸ್ತೆ. ಯಾನು ಕೇಚು ಒಂದು ಪಾತಿರ್ನು ಮುಲ್ತು ಎಜ ಮಾಡಿರ್ದು ಬನ್ನಿ ಯಾನು ಇರ್ನ ಫ್ರೆಂಡ್ ಅವ್ರಿ ಒಂಜಿ ಪ್ರೊಫೈಲ್ ಕಡ ಪುಡಿರೋ ಇರ್ನ ಪಿಕ್ಚರ್ಗೆ ಜನ ಬೋಡು ಬಂದು ಪಾರ್ದಿತ್ತರಿಗತೆ ಒಂದು ಪಂಡ ಒಂದು ದುಬೈದ ನಂಬರ್ ಎನ್ನ ಫ್ರೆಂಡ್ ಅವ್ರು ಇರ್ಲಿರು ಆರು ಕೆಲವು ಪಿಕ್ಚರ್ ಪೂರ ಆ್ಯಕ್ಟ್ ಮಲ್ದಿರು ಅಂಚದು ಯಾಲ ಎಲ್ಲ ಎಲ್ಲ ಬರೋದಿಲ್ಲ ಎಂಕಲ ಒಂಜಿ ಚಾನ್ಸ್ ತಿಕ್ಕುವ ಸರ್ ಇರ್ನ ಪಿಕ್ಚರ್ಡ್ ಯಾನು ದುಂಬು ಪೂರ ಕೆಲವು ಪಿಕ್ಚರ್ಡ್ ಬೊಕ್ಕ ನೆಟ್ WWF ಪೂರ ಮಲ್ದೆ ಸರ್. ಅತ್ತು ಎಂಕ್ ಪೂರ ಡೈಲಾಗ್ ಬೊಕ್ಕ ಪದ್ಯ ಪೂರ ಪಂಡ್ರೆ ಗೊತ್ತುಂಡು ಸರ್. ಅತ್ತು ಯಾನ್ ಅತ್ತು ಸರ್ ಎಂಕೊಂಜಿ ಚೂರು ಒಂಜಿ ಎಂಕ್ ಒಲ್ಲ ಮೈನ್ ರೋಲ್ ಇಜ್ಜಿನ ಮಲ್ಲ ಸರ್ ಒಂಜಿ ಬರೀಟ್ ಒಂಜಿ ಕೊಡೆ ಪತ್ತುನ ಸೀನ್ ಇತ್ತಂಡಲ ಯಾವ ಸರ್ ಪ್ಲೀಸ್ ಸರ್ ಎಂಕೊಂಜಿ ಭಾರಿ ಆಸೆ ಸರ್ ಒಂಜಿ ಪಿಕ್ಚರ್ ಒಂಜಿ ಆಕ್ಟ್ ಮಲ್ಪೊಡು ಬಂದು ಸರ್ ಪ್ಲೀಸ್ ಸರ್. ಅಣ್ಣ ಎಂಕುಲ ಆತವ ಆದಮಲ್ಲ ಡೈರೆಕ್ಟರ್ ಅತ್ತಣ್ಣ ಎಂಕುಲು ಎಂಕುಲ್ಲ ಇತ್ತೆ ಒಂದ್ ಮಲ್ತನಲ್ಲ ಎಂಕುಲ್ಲ ಆತ್ ಮಲ್ಲದಲ್ಲ ಅತ್ತು ಈರ್ನ ಪುತ್ತರ್ಪುರ ಕೇಂದ್ರ ಅತ್ತು ಸರ್ ಈರ್ನ ಪುತ್ತರ್ಪುರ ಕೇಂದ್ರ ಇದ್ರ ಶಾರ್ಟ್ ಮೂವಿ ಪೂರ ಮಲ್ದಾರಿಗತ್ತೆ ಸರ್ ಐಟ್ ಅವಾರ್ಡ್ ಪೂರ ತಿಕ್ಕದನಿಗೆ ಅವು ಅಯ್ಯೋ ಮಲ್ಪೇರನ್ನ ಒಂದು ಕಿರಾಣಿ ಇರತ್ತೆ ಬಾತಿರ್ನು ಓ ಅತ್ತು ಸರ್ ಕೇಸು ಕೇಸು ಸರ್ ಕೀರ್ತಿ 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 ಕಾರ್ಕಳ. ಹಲೋ ನಮಸ್ಕಾರ ಸಂದೀಪರೇ ಬೊಕ್ಕ ಹೆಂಚೋಲ್ಲರು. ನಮಸ್ತೆ ನಮಸ್ತೆ ಸೂಪರ್ ಸೂಪರ್ ಸೂಪರ್. ಅತ್ತು ಅತ್ತು ಇರೇ WWF ಮಲ್ದೆ ಬಣ್ಣ ಗೊತ್ತಾಯ್ಜ ರೆಸ್ಲಿಂಗ್ ಎಂಗ್ರ ಅನ್ನ ಜಾನ್ರಪ್ಪ ಅದಕ್ಕೆ ಬನ್ನಿ ಅತ್ತು ಇದ ಮುಟ್ಟ ಎನ್ನ 7ನೇ ಈತ ಫ್ರ್ಯಾಂಕ್ ಕಾಲ್ 7ನೇ ಎಪಿಸೋಡ್ ಮುಟ್ಟ ಏನೊಂದು ಏರ್ಲ ಫ್ರ್ಯಾಂಕ್ ಮಲ್ದಿದ್ದೀರಿ ಮಾರ 2ನೇ ಎಪಿಸೋಡ್ ಇರೋದನ್ನು ಮಲ್ತಾರ ಆತೀರು. ಓಕೆ ಏಪ ಸರ್ ಸೌಖ್ಯ ಏಪ ಶೂಟಿಂಗ್ ಪೂರ ಇತ್ತಲ್ಲ ಏಟುಂಡಿ ಒಂದ ಕೊರೋನಾ ಅವನ್ ಪೂರ ಕಮ್ಮಿ ಆವಂದಿದ್ದತೆ ಅಂದೆ ಕೊರೋನಾ ಮಸ್ತ್ ಜೋಕುಲ್ ಪೂರ ಪಾಡ್ದು ಫಸ್ಟ್ ಜನ ಜೋಕುಲ್ ಬೋಡು ಅವು ಪೂರ ಪರ್ಮಿಷನ್ ತೆಕ್ಕೊಂದಿತ್ತು ಅಂದೆ. ಓಕೆ ಓಕೆ ಸಂದೀಪರೇ ಇಂಚನೆ ಸಪೋರ್ಟ್ ಮಲ್ತಂದು ಎನ್ನ ಫ್ರ್ಯಾಂಕ್ ಕಾಲ್ ವಿಡಿಯೋ ತೂಂದು ಫ್ರ್ಯಾಂಕ್ ಕಾಲ್ ವಿಡಿಯೋ ಪೂರ ತೂಂದು ಪೋರತೆ ಯೂಟ್ಯೂಬ್ಡು ಸಬ್ಸ್ಕ್ರೈಬ್ ಮಲ್ದಾರತೆ. ಥ್ಯಾಂಕ್ ಯು ಸೋ ಮಚ್. ಮಲ್ದೆ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇಂಚನೆ ಮೋಕೆ ಪಡು ಬಾಯ್ ಟೇಕ್ ಕೇರ್ ಸಿ ಯು ಇಂಚನೆ ಸಪೋರ್ಟ್ ಮಲ್ತಂದು
ನಿಕಲ ಪೂರ ಆಶೀರ್ವಾದ. ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಬಾಯ್. ತುಲೆ ಬಂದಿಲ್ಲ ಇದ್ದ ಮುಟ್ಟ ಯಾನ್ 7 ಎಪಿಸೋಡ್ ಮುಟ್ಟ ಯಾನ್ ಫ್ರ್ಯಾಂಕ್ ಆತಜಿ 2 ಎಪಿಸೋಡ್ ಏನನೇ ಯಾರು ಮಂಗ್ಯ ಮಲ್ತೀರಿ. ಓಕೆ ಬಂದುಲೆ ಇಂಚೆರ್ ನಿಕು ಸಪೋರ್ಟ್ ಮಲ್ತೊಂದು ಉಪ್ಪಲೆ ಭಾರಿ ಖುಷಿ ಆಂಡ್ ನಿಕುಲ ತೆಲ್ತೊಂದು ನಲ್ತೊಂದು ಖುಷಿ ಟುಪ್ಪಲೆ ಅಂಚಿನ ದಯದೀದು ನಿಕ್ಲೆಗೆ ಇಷ್ಟ ಆಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ. ಟೇಕ್ ಕೇರ್ ಬಾಯ್.